ನಮಸ್ಕಾರ. ಸೊ ವೀಕ್ಷಕರ, ಈ ಬಾರಿ ವರ್ಷದ ಈ ಸಿಚುವೇಶನ್ ಈ ಬಾರಿ ಶೋಕದ ಇಲ್ಲದ ಎದುರುಡು ಈ ಬಾರಿ ಪೊರ್ಲದ ಜಮನೆ ವಿಜಯ್ ರೂಪೀಸ್ ಶೆಟ್ಟಿ ಬತ್ತು ಉಂತದೆ ಪಂದಾಣ ಐಕೊಂಚ ಮಲ್ಲ ಅರ್ಥ ಉಂಡೋ ದಾದ ಪಂಡ. ಸೊ ಒಂಚೂರು ದಿನಕ್ಕೆ ತುಂಬು ತುಳುನಾಡ್ದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ಡಾರಿನೇ ಬಲೆ ತಿಳಿಪಾಲೆದ ಫೈನಲ್ ಆದಾಂಡು ಫೈನಲ್ ಪ್ರಶಂಸಾ ಪನ್ಪುನಂಚಿನ ಸೂಪರ್ ಟೀಮ್ 1 ಲಕ್ಷದೊಟ್ಟಿಗೂ ತಿಕ್ಕಿನ ಮಾತೆಲ್ಲ ಬಂದು 1,10,19 ಸೊ ವಿಷಯ ದಾದಂ ಪಂಡ ಕಮಿಂಗ್ ಟು ದ ಮ್ಯಾಟರ್ ಎಂಕ್ ಪಾರ್ಟಿ ಕೊರ್ಪೆ ಬಂದು ಈತನಾಟ ಸುದ್ದಿ ಇಜ್ಜಿ ಸೊ ಕಾಲ್ ಮಲ್ತನ ರಿಸೀವ್ ಮಲ್ತಂದಿಜ್ಜರು. ಸೊ ನ್ಯೂಸ್ ಬೈದನೆ ಈ ಇಲ್ಲದಲ್ಲ ಹಿಡಿದು ಅದನ್ನ ಮಲ್ತಂದಿಲ್ಲರು ಬಂದು 1,10,19 ಪ್ರಶಂಸಾ ತಂಡ ಇಲ್ಲದಲ್ಲ ದಾದ ಮಾತ ಮಲ್ತಂದು ತೂಕವಲೆ ನೆಕ್ಲೆ ಕ್ಯೂರಿಯಾಸಿಟಿ ಇತ್ತಿನ ನಾಡ ಲೆಟ್ಸ್ ಫಾಲೋ ಮೀ. ವೀಕ್ಷಕರೇ, ಬಲೆ ತೆಲಿಪಾಲ್ ಹಿಡಿದು ನಾಪತ್ತೆ ಆಯ್ನಂಚಿನ ನಮ್ಮ ಪ್ರಶಂಸಾ ತಂಡ ದಾದ ಮಲ್ತೊಂದುಂಡು ವಾಟ್ ದೇ ಆರ್ ಡೂಯಿಂಗ್ ಅಂಡ್ ವಿ ಗಾಟ್ ದಿ ಆನ್ಸರ್. ಹಾಯ್ ಹಾಯ್ ಸರ್ ನಮಸ್ಕಾರ. ಓ ಮೈ ಗಾಡ್, 1 ಲಕ್ಷ ಬರೀಟುಂಡು 10,000 ಉಂಡು ಅವು ಪಂಪಕ್ಕ. ಓಕೆ, ಸೊ ಇಂಕಂತ ಮಸ್ತ್ ಖುಷಿ ಆವಂದುಂಡು ದಾಯಕ್ ಬಣ್ಣ ಯಾನಂತ ಮಸ್ತ್ ಮಿಸ್ ಮಂತೊಂದಿತ್ತ ಅವಂಜಿ ಸರ್ ಕುಲ್ಲೆ. ಓಕೆ, ಭಾರಿ ಮರ್ಯಾದೆ ಕೊರೊಂದಿಲ್ಲ ಬಿಡ್ಲೆ. ಸೊ ಮಸ್ತ್ ಮಿಸ್ ಮಲ್ತೊಂದಿತ್ತ ಬಟ್ ಬೇಜಾರದ ಸಂಗತಿ ದಾದ ಪಂಡ ಮೇಕ್ಲಿ ಏರ್ಲ ಮೇಕಪ್ ಮಲ್ತಿಜ್ಜರು ನಾರ್ಮಲ್ ಆದಿಲ್ಲರು ಎಂಗ್ಲ ಏರ್ಲ ಪಂತಿಜ್ ಅಂಚಾದು ಅಣ್ಣ ಶೋಕ್ ತೋಜೊಂದಿಲ್ಲ ಬಿಡ್ಲೇರು. ಓಕೆ, ಎನಿವೇಸ್ ಫಸ್ಟ್ ಆಫ್ ಆಲ್ ನಮ್ಮ ಶರತ್ತೇರು 1 ಲಕ್ಷ ಪ್ಲಸ್ 10,000 ಐದೊಟ್ಟಿಗೂ ಟೈಟಲ್ ಬಲೆ ತಿಳಿಪಾಲೆಲ್ಲ ಎಂಚಾಂಡ್ ಭಾರಿ ಖುಷಿ ಆಂಡ್ ಈವನ್ ಟೆಂಪಲ್ದ ಅಟ್ಮಾಸ್ಫಿಯರ್ ಬೊಕ್ಕ ಐಟರ್ ಬೊಕ್ಕ ಎಂಕಲೆಗ ಏನೊಂಜಿ ತಿಕ್ಕಿನ ಒಂಜಿ ಪುದರ್ ಭಾರಿ ಖುಷಿ ಆಂಡ್ ಭಾರಿ ಖುಷಿ ಆಂಡ್. ಸೊ ವೀಕ್ಷಕರ, ಅಂಚನೆ ನಮ್ಮನ್ನು ಮಸ್ತ್ ತೆಲಿಪಾಯರು ಆ್ಯಂಡ್ ಐ ತೊಟ್ಟುಗು ತೆಲಿಪಾವನ ತೊಟ್ಟುಗು ಬಂಜಿ ಬೇನೆ ಅವು ಒಂದು ಮಾತ ಬಕ್ಕ ನಮ್ಮ ಸುವರ್ಣ ಶೆಟ್ಟಿ ಮಂಜಿಲಾಗ ಒಂಜಾರ ತೆಲಿಪಾಯನ ಅಂಚನ ಸಂದೀಪ್ ಶೆಟ್ರು. ಓಕೆ, ಸಂದೀಪ್ ಶೆಟ್ರ ಫ್ರ್ಯಾಂಕ್ ಆದ ಬಲ್ಲೆ 1,10,000 ತಿಕ್ಕಣಿರಾಗೆ. ಸೊ ಅಂಚ ಬಲ್ತಿನಾರ ಹಿಡ್ದು ಬಕ್ಕ ಕಾಲೇಜ್ ದಾಲೇಜಿರ್ನ ಎಂಕ್ಲೆ ಮಿಸ್ ಮಲ್ತಾರ ಅಂಚ ಖಂಡಿತ ಮಸ್ತ್ ಮಿಸ್ ಮಲ್ದ ಮಸ್ತ್ ಏನನ ಸುವರ್ಣ ಶೆಟ್ಟಿ ನೇರೇನು ಬೇರೆಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಓವರ್ ಆಲ್ ಬಲೆ ತೆಲಿಪಾಲೆ ಎಂಚೆತ್ತು ಬಲೆ ತಿಳಿಪಾಲೆ ಎಂಗಲೆ ಕೊಂಚ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಉಂಟು ದೇಪನ ಎಂಗಲು ಅಡೆಗೆ ಪೋನಾಗ ಒಂದು ಈತ ಮಲ್ಲ ಪ್ರೋಗ್ರಾಮ್ ಎಂಗಲೆ ಗೊತ್ತೇತಿಜೆ ಅಂದ ಪೋಯ್ ಬೊಕ್ಕ ಈ ಪ್ರೋಗ್ರಾಮ್ ತೋದು ಎಂಗಲೆ ಮಸ್ತ್ ಖುಷಿ ಉಂಟು ದೇಪನಾಗ ಇನ್ನೀಗ ಎಂಗಲಿಗೆ ಪರಿಚಯ ಇಜ್ಜಿಂದ ನಾನು ಅಗುಲ್ ಪೂರ ಕಾಲ್ ಮಲ್ದ ಎಂಗಲೆ ವಿಶ್ ಮಲ್ತೊಂದಿಲ್ಲ ಈತು ಕಾಲ್ಸ್ ಈತು ವಿಷಯ ಎಂಗಲೆ ಒಂದು ಫಸ್ಟ್ ಟೈಮ್. ಸೊ ಒಂಜಿ ವಿಷಯದಾದ ಪಂಡ ಬಲೆ ತೆಲಿಪಾಲೆ ಈತ ಸಕ್ಸಸ್ ಆವಡ್ದಾಂಡ. ಸೊ ಪ್ರಶಂಸಾ ಪನ್ಪುನಂಚಿನ 4 ಜನ ತಂಡ. ಸೊ 4 ಜನ ಪಂಡ 3 ಜನ ಎದುರುಡು ಆ್ಯಂಡ್ ಮೇರ್ ಪಿರವಡು ಆ್ಯಂಡ್ ಸರಿ ಬರ್ಪೆ. ಓಕೆ, ಸೊ ನಮ್ಮೊಟ್ಟು ಗುಪ್ಪುನಂಚಿನ ಕುಡೊಂಜಿ ದೇವೇರು ನಾಚಿಕೆಟ್ನ ದೇವೇರು. ಓಕೆ, ಸೊ ಪ್ರಸನ್ನ ಸೊ ಎಂಚುಲ್ಲರ್ ತೊಂದರೆ. ಸೊ ಆಫ್ಟರ್ ಬಲೆ ತೆಲಿಪಾಲೆ ಎಂಚಾಂಡ್ ಭಾರಿ ಭಾರಿ ಖುಷಿ ಆಂಡ್ ಬೊಕ್ಕ ನನ್ನ ಯಾಪ ಅಂದ್ ಅಂಚ ನಾನು ಏಪ 1 ಲಕ್ಷ ಅಂದ್ ಪಿರ 1 ಲಕ್ಷ ಬೇತಕ್ಲೆ ಚಾನ್ಸ್ ಕೊಡ್ಲಿ ಅಂತ. ಖಂಡಿತ ಬೇತಗಲೆ ಚಾನ್ಸ್ ನಾನು ಅಂಚಿನ ವೇದಿಕೆ ನನ್ನ ಯಾಪ ಅಂದ ಎಂಗಲೆಗ ಅವು ಮಸ್ತ್ ಎನ್ನೊಂದಿಲ್ಲ. ಖಂಡಿತ ವಿಜಯನಾಥ ವಿಠಲ್ ಶೆಟ್ರು ಸರ್ ಎನ್ನಂಚಿ. ಓಕೆ, ವಿಜಯನಾಥ ವಿಠಲ್ ಶೆಟ್ರು ಮೇರೆಗೆ ನಲ್ಲ ಬಡಿದಿ ಜಾರ್ಪುಗೆ. ಓಕೆ, ನನ್ನಾತು ಕಾರ್ಯಕ್ರಮ ಇರನ್ ಕಾತೊಂದುಂಡು. ಸೊ ಅಂಚೇನೆ ನಮ್ಮ ಒಂಚೂರು ಕೊಡಲ್ಲ ರೈಟಿಗೆ ಬಂದಾಗ ಓ ಮೈ ಗಾಡ್ ಹೆಂಗಂತೂ ಮಸ್ತ್ ಖುಷಿ ಆವೊಂದುಂಡು. ಇಟ್ಸ್ ಓನ್ಲಿ ಬಿಕಾಸ್ ಒಂದು ರಡ್ನೆಸ್ ಸಲ ಮಾತ್ರ ಈ ಅವತಾರ ತೋಜುನಂಚಿನ ವ್ಯಕ್ತಿ ನಮ್ಮ ಮವಿನ್ ಯಾಕಂಡ ಮಾತಾಡಕ್ಲ ಕ್ಯೂರಿಯಾಸಿಟಿ ಇತ್ತು. ಮವಿನ್ ಪೊನ್ನನ ವೇಷ ಹತ್ತಂದಾಂಡ ದಾದ ಮಲ್ಪೇರು ಬಂದು ಸೊ ಐ ಗೊತ್ತಾರ ಆರು ಕೊರ್ಪೇರು. ಸೊ ಪೊನ್ನು ವೇಷದ ಮರ್ವಿನ ಹತ್ತಂದಾಂಡ ಎಂಚೊಪ್ಪರಿ ಯಾನ್ ಫಸ್ಟ್ ದಿಂಚಿರ್ ಪೊಣ್ಣ ವೇಷ ಪಾಡೊಂದಿತ್ತೆ ಅಂಚಾದ ಎಂಕ್ ಅವು ಪೊಣ್ಣ ವೇಷ ಮಲ್ತೊಂದುಲ್ಲೆ ಐಟ್ ಮಸ್ತ್ ಎಂಕ್ ಮಸ್ತ್ ಜನ ಈಗ ಸಪೋರ್ಟ್ಲ ಮಲ್ತೊಂದುಲ್ಲೇರು ಅವು ಅತ್ತಂದೆ ಎನ್ನ ವಾಯ್ಸ್ ಒಂಚೂರು ಅಗ್ರೆಸಿವ್ ಇತ್ತನ ಖಂಡಿತ ನಾನು ಹೀರೋನ ರೋಲ್ ಮಲ್ಪೆ. ಓ ಮೈ ಗಾಡ್. ಸೊ ಈರ್ದಲ್ಲ ಪಿಕ್ಚರ್ ದೆಪ್ಪನ ಪ್ಲಾನ್ ದಾಲ ಉಂಡೆ ಸದ್ಯಕ್ಕೆ ವಾಯ್ಸ್ ಓವರ್ ಹ್ಯಾಂಡ್ ಕೊರ್ಪೆ ಡೋಂಟ್ ವರಿ. ಓಕೆ, ಅಂಚಿನ ದಾಲ ಇಜ್ಜಿ ಇತ್ತನ ಖಂಡಿತ ವಾಯ್ಸ್ ಹೆಂಗ್ ಕೊರ್ರೆ ಬರ್ರಿ. ಓಕೆ, ಖಂಡಿತ ಶೋರ್. ಸೊ ಪೇಮೆಂಟ್ ಕೊರ್ಪರೆ ಸರ್ ಶುವರ್. ಸೊ ಐದು ಒಟ್ಟಿಗೂ ಸೊ 1 ಲಕ್ಷ 10,000 ಎಕ್ಸ್ಟ್ರಾ ತಿಕ್ ನಾವು ಬಿಡ್ಕ
ಸೊ ಇರಗೆ ಇಂಚ ಪಾಲ್ ತಿಕ್ಕಂಡೈಟ್ ಪಾಲ್ ಮಾತೆರೆಗ್ಲ ಸರಿ ಸಮಾನ ತಿಕ್ಕಂಡು ಅದು ಏತ್ ಪಂಡ್ ಯಾನ್ ಪಂಡ್ಪುಜಿ ಅಂಡ್ ಎಂಕ್ ತಿಕ್ಕಿನ ಪಾಲಡ್ ಒಂತೆ ಇರೆಗ್ ದೀತೆನ್ ಈಗ ಏಪಲಕ್ಕೆ ಏನು ಬರತ್ತೆ ಒಂತೆ ಇರೆಗ್ ದೀತೆ ಸರ್ ಪೋಣ ಕೊರ್ಪಾರಿ ಖಂಡಿತ ಕೊರ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇಡೆ ಬತ್ತಿನಕ್ಕೆ ಸಾರ್ಥಕ ಅಂಡ್ ಈ ಮಲ್ತಿ ಕರ್ಮಕ್ಕೆ ಬರ್ಪಿ ಜನ್ಮಡು ಮಣ್ಣಾದು ಬಿಟ್ಟುವ ಯಾನು ಬರ್ಪಿ ಜನ್ಮೋಡು ಮಣ್ಣಾದು ಬಿಟ್ಟುನ ಈ ಬರ್ಪಿ ಜನ್ಮೋಡು ಉದಾಲಾದು ಬಿಟ್ಟುವ ಇಂದ ಈ ಕೋರಿ ಆದು ಬಿಟ್ಟುವ ಓ ಪೂಂಜೆನ ಫೆರಡೆ ಪೆರಡೆ ಪೆರಡೆ ಅಂದು ಆವ್ ಯಾನು ಬರ್ಪಿ ಜನ್ಮೋಡು ಫೆರಡೆ ಅದು ಬಿಟ್ಟುವೆ ಅಂಡ ಈ ಮಾತ್ರ ಬರ್ಪಿ ಜನ್ಮೋಡು ಪೂಂಜೆ ಬಿಟ್ಟೋಡು ಬಲ ಬಲ ದಿಕ್ಕುನೆ ಜಿ ರಂದೋಡಿ ಅನ್ನನ್ ಬಲ ಇದ ಯಾರ್ ನಿನ್ನ ಬಿಡಿದ್ಯಾ ಈ ಬಾರಿ ಏನ್ ಪಿರಪಾತಿರತ್ತ ಈ ಮಲ್ತಿ ಕರ್ಮಕ್ಕೆ ಬರ್ಪಿ ಜನ್ಮಡು ನಾಯ ಆದು ಬಿಟ್ಟುವ ಆವ್ ಯಾನು ಬರ್ಪಿ ಜನ್ಮೋಡು ನಾಯಾದು ಬಿಟ್ಟುವೆ ಅಂಡ ಈ ಮಾತ್ರ ಬರ್ಪಿ ಜನ್ಮೋಡು ಲೈಟ್ ಕಂಬದೇ ಬಿಟ್ಟೋಡು ಟೈಗ್ ದೇಪನ್ನ ಎಂಕು ಸುಲಭ ಆಪುನ ಕೈ ಅಯ್ಯೋ ದೇವರೇ ವೀಕ್ಷಕರೇ ಒಂಜಿ ವ್ಯಕ್ತಿ ಆದುಪ್ಪು ಒಂಜಿ ತಂಡ ಆದುಪ್ಪು ಒಂಜಿ ಸಾಧನೆ ಮಲ್ಪೊಡ್ದಾಂಡ ಐಕ್ ಒಂಜಿ ಗುರಿ ಉಪ್ಪೊಡು ಐ ದೊಡ್ಡ ಒಂಜಿ ಪ್ರಾಮುಖ್ಯವಾದ ಗುರುಲ ಉಪ್ಪೊಡಾಪುಂಡು ಸೊ ನಮ್ಮ ಈ ಪ್ರಶಂಸಾ ತಂಡದ ಗುರಿದಾದ ಪಂಡ ಬಲೆ ತಿಳಿಪಾಲೆದ ಟೈಟಲ್ ಬಟ್ ಅಕ್ಲ ಗುರು ಏರು ಪಂಡ ಎನ್ನೊಟ್ಟಿಗೂ ಇತ್ತೆ ಉಳ್ಳಿರನ್ನ ಬರಿಟ್ಟು ಬಟ್ ಅರ್ನ ಬಗ್ಗೆ ಪನೋಡ್ದಾಂಡ ಈಗ ಮಸ್ತ್ ಖುಷಿ ಆವೊಂದುಂಡು ಅವೇತೋ ಸಮಾಜ ಸೇವೆಲೆನ್ ಮಲ್ತದು ಸೊ ಈ ಒಂಜಿ ತಂಡಡಿ ಮೂಜಿ ಮುತ್ತುಲು ಬರೋಡುಂದಾಂಡ ಇನ್ನು ಪೆಜಿದ ಕಂತಿನಂಚಿನ ರಂಗತರಂಗದ ಸಂಚಾಲಕ ಆಯ್ನಂಚಿನ ಮಿಕ್ಲ ಮಾತಿರ್ನಲ್ಲ ಗುರು ಆಯ್ನಂಚಿನ ಅದು ನನ್ ಆದ ದ್ಯಾನ್ ಸಮಾಜ ರತ್ನ ಲೀಲಾಧರ ಶೆಟ್ರು ನಮ್ಮ ಒಟ್ಟುಗುಲ್ಲಿರು ಸರ್ ನೈಸ್ ಟು ಮೀಟ್ ಯು ಓಕೆ ಸರ್ ಫಸ್ಟ್ ಆಫ್ ಆಲ್ ಮಾತಿರ್ನಿರ್ದೆಲ್ಲ ಜಾಸ್ತಿ ಖುಷಿ ಆದುಪ್ಪುನ ಪರ್ಸನ್ ಈರು ಪಂಡ ಅವ್ರು ರಾಂಗ್ ಆಪುಜಿ ಅಂದತೆ ಸತ್ಯ ಓಕೆ ಸೊ ಈ ಒಂಜಿ ತಂಡ ಈ ತಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ದು ಪ್ರತಿ ತುಳುನಾಡ್ದ ಪ್ರತಿಯೊಂಜಿ ಇಲ್ಲದ ಜನಕುಲ್ನ ಉಡಲ್ಗೆ ಕೈತಲಾಪುನಂಚ ಒಂಜಿ ಪ್ರದರ್ಶನ ಕೊಡ್ತೇರು ಸೊ ಇರೆಗೆ ಎಂಚ ಫೀಲ್ ಆವೊಂದು ನಿತ್ಯ ನೆತ್ತ ಬಗ್ಗೆ ನೋಡಿದಂಡ ಎಂಗ್ಲ ಇಡೀ ತಂಡಗೆ ಮಸ್ತ್ ಖುಷಿ ಆತಂಡು ಎಂಗ್ಲು ಒಂಜಿ ತಂಡ ಕಟ್ಟಿನಕ್ಕೆ ಸಾರ್ಥಕ ಬಂದ ಒಂಜಿ ಇನಿ ನೆಲ ಎಂಗ್ಲೆ ಕಂಡುಕೊಳ್ಳೋದ ಬಂದರೆ ಭಾರಿ ಸಂತೋಷ ಆಗ್ಬಿಡು ಈ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮ ದಸರಾದು ಎಂಗಲ್ನ ತಂಡದ ಅಂಚನೆ ಎಂಗಲ್ನ ಕಲಾವಿದರನ್ನ ಪ್ರಖ್ಯಾತಿ ವರ್ಲ್ಡ್ ವೈಡ್ ಆತನ ಬಂದರೆ ಭಾರಿ ಸಂತೋಷ ಪಡಬೇಕು ಸರ್ ಇನಿ ಪ್ರಾಯಶಃ ಕೇವಲ ಒಂಜಿ ದಕ್ಷಿಣ ಕನ್ನಡ ಹತ್ತು ಉಡುಪಿ ಹತ್ತು ಕಾಸರಗೋಡು ಹತ್ತು ಇದೇ ದೇಶಡ್ಲ ನಮ್ಮ ಈ ಪ್ರಶಂಸಾ ಪಂಪನ ತಂಡನ ರೆಕಗ್ನೈಸ್ ಮಂತೊಂದುಲ್ಲಾರ ಈ ಒಂಜಿ ಪ್ರಶಂಸಾ ತಂಡನ ರೆಕಗ್ನೈಸ್ ಮಲ್ಪೊಡುದಾಂಡ ರಂಗತರಂಗಡ್ ದಾವರ ಈ ಒಂಜಿ ಪ್ರಶಂಸಾ ಪುಟ್ಟುದುಂಡು ಸೊ ಈ ಕಲಾವಿದರು ಪುಟ್ಟೊಡ್ದಾಂಡ ಈರ್ ಕಾರಣ ಸೊ ಇರ್ನ ಸಪೋರ್ಟ್ ಕಾರಣ ಸೊ ಈ ಒಂಜಿ ಬಲೆ ತಿಳಿಪಾಲೆದ ಕಾನ್ಸೆಪ್ಟ್ಗೆ ಸೊ ಇರ್ನೇರ್ದು ವಾ ರೀತಿ ಸಹಕಾರನಕ್ಕೆ ಪಡೆಯುಂಡೇರು ಪ್ರಮಾಣವಾದ ಪನೋಡುದಾಂಡ ಸತ್ಯವಾದ ಪನೋಡುದಾಂಡ ಈ ಪ್ರಶಂಸಾ ಕಾಪು ಈ ತಂಡ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮಡು ಈತ ನಮ್ಮದ ಮಟ್ಟಕ್ಕೆ ಬರೋದಾಂಡ ಅಗುಲೇ ಕಾರಣ ಆಗಲ್ಲ ಸ್ವಪ್ರಯತ್ನ ನೋಡಿದ ಸಾದು ಅಗಲು ಈ ಲೆವೆಲ್ಗೆ ಬರ್ತೀರಿ ಎನ್ನ ನೆಟ್ಟು ವಾನಮಂದ ಸಪೋರ್ಟು ಇಜ್ಜಿ ದಯ ಬಂಡ ಯಾನ್ ಅಪ್ಪಗೆ ಊರುಡು ತಿನ್ಲ ಇಜ್ಜಿ ಅಗಲು ತಂಡನು ಕಟ್ಟದು ಎಂಗ್ಲೆ ಗೊತ್ತುಂಡು ಅಗಲು ಎಂಗಲ ತಂಡದ ಟ್ರಂಪ್ ಕಾರ್ಡ್ ಬಣ್ಣದು ಅಂಚಾದ ಇನ್ನು ಎಂಗಲ ಕಾಪು ಜನತೆ ಮಾತ್ರ ಪಿದೇವ್ರದ ಆಲ್ ವರ್ಲ್ಡ್ ಒಂದು ತೂಪಿನಂಚಿನ ಸೌಭಾಗ್ಯ ಮಾತ್ರೆಗಳ ತೆಗೆದು ಮಾತಿನೆಲ್ಲ ಪ್ರಶಂಸೆ ವ್ಯಕ್ತ ಆತನ ಬಂದರೆ ಭಾರಿ ಖುಷಿ ಬಿಡಬೇಕು ಫ್ಯಾಂಟಾಸ್ಟಿಕ್ ಸೊ ಮಾತಿರ್ಲ ಒಂಜಿ ಸಾಧನೆ ಮಲ್ತಿ ಬೆಟ್ಟಿಗೆ ಪಂಪೇರು ಎನ್ನೆಲ್ಲ ಇಟ್ಟು ಎಲ್ಲೇ ಕೈವಾಡು ಬಂದು ಬಟ್ ಇವ್ರು ದಾಲ ಇಜ್ಜಿ ಪನ್ನೊಂದಿಲ್ಲ ಸೊ ಅಕ್ಕೇರಿಗಾದ ಈ ಒಂಜಿ ಬಲೆ ತಿಳಿಪಾಲೆದ ಬಗ್ಗೆ ನಮ್ಮ ಟಿವಿದ ಈ ಕಾರ್ಯಕ್ರಮದ ಬಗ್ಗೆ ದಾದ ಪನ್ಪಾರ ಬಲೆ ತಿಳಿಪಾಲೆ ಈ ಕಾರ್ಯಕ್ರಮ ವಿಜಯನಾಥ ವಿಠಲ್ ಶೆಟ್ರು ಭಾರಿ ಗೌಜಿಣಿ ಮಲ್ತೀರಿ ನೆಡ್ದುಂಬು ಆರು ಗ್ರಾಮೀಣ ಕ್ರೀಡಾಕೂಟಲ್ಲಿ ಮಲ್ತೀರಿ ಆಂಡ ನೆಟ್ ವಿಶೇಷವಾಯಿನ ಒಂಜಿ ಕಾಳಜಿ ವಹಿಸೊಂದು ಗ್ರಾಮೀಣ ಪರಿಸರದ ಯುವ ಉತ್ಸಾಹಿ ತರುಣರಿಗೆ ಒಂಜಿ ರಂಗವೇದಿಕೆ ಮಲ್ತು ಕೊಡ್ತೇವೆ ಒಂದು ಭಾರಿ ಒಂದು ಸಂತೋಷದ ವಿಷಯ ನನಗೆ ವಿಶೇಷವಾದ ತೋಪುಂದಾಂಡ ಕೆಲವು ತಂಡಲೇಡು ನಮ್ಮ ತೂತ ಕೆಲವು ಜನಗಳ ಪುದರೇ ಗೊತ್ತಿಜ್ಜಿ ಕೆಲವು ಕಲಾವಿದರನ್ನ ಅಂಚಿನ ಕಲಾವಿದರನ್ನು ಗುರುತಿಸ ಯೋಗ್ಯವಾಯಿನ ಒಂಜಿ ವೇದಿಕೆ ಮಲ್ತು ಕೊಡ್ತೇವೆ ಬಂದರೆ ಭಾರಿ ಖುಷಿ ಆಗ್ಬಿಡು ವಿಜಯನಾಥ ವಿಠಲ್ ಶೆಟ್ಟಡ ಅಂಚನೆ ವಿಠಲ್ ಶೆಟ್ಟರ ಅಂಚನೆ ಮಸ್ತ್ ಜನ ಈ ಸಮಾಜಡು ದೊಡ್ಡದಾಗಲುಪ್ಪೇರು ಸಮಾಜಡು ಮಸ್ತ್ ಜನ ವ್ಯಕ್ತಿತ್ವ ಇತ್ತಿನಗಲುಪ್ಪೇರು ಆಂಡ ವಿಜಯನಾಥ ವಿಠಲ್ ಶೆಟ್ರು ಆರ್ನ ಊರದ ಘನತೆನ ಮೇಲ್ಸ್ತಾರೋ ಕನಾರೆ ಆರ್ನ ಊರುಡಿ ಆ ದೇವರಿನ ಸನ್ನಿಧಾನದ ಎದುರು ಈ ಕಾರ್ಯಕ್ರಮ ಅಂತದ್ದು ಇಡೀ ವರ್ಲ್ಡ್ ವೈಡ್ ಆರ್ನ ಊರದಾದ ಆರ್ದಾದ ಪಂಚ ಒಂಜಿ ತ್ವಜ ಕೊಡ್ತೀರಿ ಒಂದು ನಿಜವಾದ್ಲ ವಿಜಯನಾಥ ವಿಠಲ್ ಶೆಟ್ರನ್ನ ಒಂಜಿ ಮಹತ್ವದ ಕಾರ್ಯಕ್ರಮ ಪಂಡ್ರೆ ನಾನು ಸಂತೋಷ ಪಡಪೆ ಆತ ಅಂದ ಎಂಕಲ್ನ ತಂಡದ ಈ ಕಲಾವಿದರಿನ ಅಲ್ಪ ಲೆಪ್ಡಾದ ಈ ಕಾಂಪಿಟಿಷನ್ ಭಾಗವಹಿಸಾರೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕಾದು ವಿಜಯನಾಥ ವಿಠಲ್ ಶೆಟ್ಟರಿಗೆ ಎಂಗಳು ಅಭಾರಿ ಆದಿಲ್ಲ ಅಂಚನೆ ಆ ಎಡಬದೋದ ಭೂತನಾಥೇಶ್ವರ ದೇವಸ್ಥಾನದ ವಟೋರಡಾದಿತ್ಯನ ಈ ಕಾರ್ಯಕ್ರಮ ಇಡೀ ವರ್ಲ್ಡ್ ವೈಡ್ ಅವ್ರದಂಡ ನಮ್ಮ ಟಿವಿದಗಳು ನೆಕ್ಕ ಕಾರಣ
ಅವೇನು ಪ್ರಸಾರ ಮಲ್ತದು ಈ ಕಲಾವಿದರೇನು ಪ್ರೋತ್ಸಾಹ ಮಲ್ತಿಂಟ ಅಸ್ತಾದ್ ವಿಜಯನಾಥ ವಿಠಲ್ ಶೆಟ್ಟರ್ನ ಪುದರ್ಲ ಎಡ್ಡೆ ಬತ್ತನು ಅಂಚನೆ ಎಂಗಲ ತಂಡದ ಎಂಗಲ ಕಲಾವಿದರನ್ನ ಎಡ್ಡೆ ಪುದರ್ ಬತ್ತನು ಬಂದ್ರೆ ಭಾರಿ ಖುಷಿ ಆಪಣೆ. ಸೊ ಖಂಡಿತವಾದಲ್ಲ ನಮಗ್ಲ ಮಸ್ತ್ ಖುಷಿ ಆವೊಂದುಂಡು ಇರ್ರ ಪಾತೆರ್ನಕ್ಕೆ. ಸೊ ಅಂಚನೆ ನನ್ನ ದುಂಬುಗ್ಲ ನನಾತ್ ಸಮಾಜ ಸೇವೆ ಮಂತೆ ನನಾತ್ ಏರೆಗ್ ಮಾತ ಸಪೋರ್ಟ್ ಬೋರ್ಡ್ ಆಪುಂಡು ಕಲಾವಿದರ ಅನಾತ್ ಇರ್ನ ಕಡೆ ದಾದ ಸಪೋರ್ಟ್ ಆಪುಂಡು ಖಂಡಿತ ಮಲ್ಪಲೆ ನನಾತ್ ಕಲಾವಿದರ್ನ ಹುಟ್ಟು ಕೊಂಚ ಕಾರಣ ಕೇನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್.